ಒಪ್ಪ ಸಾನು. ಗೈಸ್, ಬಿದಡೊಂದುಲ್ಲೇರು. ಯಾನ್ ಮಂಡೆ ಬೆಚ್ಚಡ್ ಬೂರ್ನಿ ಯಾನ್. Hello good family, guys, good morning ಮಾತ್ರೆಗ್ಲ. ಇಂಥ ಬ್ಲಾಗ್ ದಾದ ಪಂಡ ರೂಟೀನ್ ದ ಬ್ಲಾಗ್. ಅಂಚನೆ ನಮ್ಮ ಕೆನಿ ಕೋರ್ದಬ್ಬು ದೈವ ನಮ್ಮಲ್ಪ ಬರ್ಪೇರು. ಒಂಜಿ ಶಾಸ್ತ್ರ ಪುರ ಉಂಡು, ತೋಚ್ಪಾವೆ ಎಂಚ ಪುರ ಮಲ್ಪೇರು ಪಂದ್. ಇತ್ತೆ ಕೇಳೊಂದುಂಡು ಸೌಂಡ್ ಅವಳು. ಬರ್ತೀನಿ, ವಿಡಿಯೋ ಸ್ಟಾರ್ಟ್ ಮಾಡ್ಪೆ. ಸರಿ ಗೈಸ್, ಇಂತೊಂಜಿ ಬ್ಲಾಗ್ ಅಂತ ಓಡ್ದು ಮುಂದಿಗೆ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿದ್ದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ. ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮಾಡ್ಲಿ. ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬೋರ್ಡ್ ಇತ್ತಂದ ಸಾನ್ವಿ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬರೋನುಂಡುತ್ತದೆ. ಆ ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಬೋದು. ನಿಕ್ಲೆ ಮಾತು ಟೈಪ್ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ತಿಕ್ಕೊಂಡು, ಮೆತ್ತೆ ಮಾಡ್ದು, ಮನರ ಮಾಡ್ದು, ಓಮದ ಮಾಡ್ದು, ಅಂಚನೆ ಓ ಟೈಪ್ the board ನಿಕ್ಲೆ ಆ ಟೈಪ್ ತಿಕ್ಕೊಂಡು. ಅಂಚನೆ ಸಿರ್ಲಾಕ್ ಪ್ರಿಪೇರ್ ಮಾಡ್ತೊಂದುಲ್ಲ ಬೇಬಿ 6 + 2 3 ಇಯರ್ ಮುಟ, 3 ಇಯರ್ ಮುಟದ ಜೋಕ್ಲೆಗ್ಲ ಕೊರೋಲಿ. ಸೊ ಈ ಪ್ರಾಡಕ್ಟ್ ಪೂರ ಬೋಡಿ ತಂಡ, ಹೋಮ್ ಮೇಡ್ ಪ್ರಾಡಕ್ಟ್ ಒಂದು ಬೋಡಿ ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲೆ. ಈ ಟೈಮ್ ನಾನೊಂದು ಇಂಥ ವ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ಬೇಕಾಗತ್ತೆ. ಪೂರ ಪಿದಾಡೊಂದುಲ್ಲ ಇರ್ತಲೆ. ಹೆಂಗಲ್ಲ ಗೀತಕ್ಕ ಪಿದಾಡ್ದಂದೆ ಕಜ ಓದಿತ್ತೊಂದುಲ್ಲಿ ಬಲೆದೆತ್ತೊಂದುಲ್ಲಿ. ಆರ್ನ ಪೂರ ಆರ್ನ ಮಲ್ಟಿ ಟ್ಯಾಲೆಂಟ್ ಆರ್. ತುಲೆ ಪಿದಾಡ್ದ ಆತನ್ ರಪ್ಪ ಬತ್ತಂಡ ಬಲಿ ಪೊಲಿಯತೆ. ಅತೆ ಅತೆ ಗೀತಕ್ಕ ಅಂದ್ ರಪ್ಪ ಬಲಿ ಪೊಲಿ ಅಂಚ. ಹಾಯ್ ಮಲ್ಪಿಲ್ಲ ನಮ್ಮ ಗೈಸ್ ನಕ್ಲೆ. ಹಾ, ಪಾಡ್ಲೆ ಕಮೆಂಟ್ ಬಾಕ್ಸ್ ಎಂಚೊಲ್ಲರ್ ಅಂದ ಅಂದ್. ಯಾನ್ ಬರ್ಪಿನೇ ಅಪರೂಪ. ಸೊ ಒಂಜು ವಾರ ಹಮ್ಮಿರ್ ಪನ ಅಂತೀರು ದಾನಪ್ಪ. ಒಂಜು ವಾರ ನಿಕ್ ಮೂಡಿ ಸೂರ್ಯ ಓದಿಕ್ ಮೂಡ್ದೇನು. ಎಂಕಲ್ ಸಾನ್ವಿ, ಸಾನ್ವಿ ದಾತಿನಿ ದಾತಿನಿ ನೆನ್ನ. ತುಲೆ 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 ತುಲೆ. ಯಾನ್ ತಂಗೆರೆ ಶಾನ್ ಬಂಗುರ. ಸಾನ್ವಿ ದೆ ತುಲೆ. ಅಲ್ಲ ಅಲ್ಲ, ಆತು ಪಕ್ಕ. ಆತು ಪಕ್ಕ. ಯಾನ್ ಅಲ್ಲಿ ಪಾತಿರ ಅಂತಿಲ್ಲ, ಕೈ ಮೊಲ್ಲ ಬೇರೆ. ಅಲ್ಲ, ಶಾಲೆ ಬರ್ತೀರಿ. ಕಾಂಬು ದೇವರೇ, ಟೆಂಪರೇಚರ್ ಹೋಗೋಣ. ಈತಕ್ಕ ನಾ ಫುಲ್ ಶೀಟ್ ಪಾಡ್ತೇವೆ ಟೈಪ್. ಎಷ್ಟು ಬೇಡ ಮೇಡಮ್, ಎಷ್ಟು ಶೀಟ್ ಮಾಡ್ತೀನಿ. ಅಂದ್ ಎಕ್ಸ್ಟ್ರಾ ಶೀಟ್ ಇತ್ತೀನಿ. ಎಷ್ಟು ಮಾಡ್ಬಿಡ್ತಿ. ಅಂದ್ ಅಂಚ ತುಲೆ ಫುಲ್ ಡಿಫ್ರೆಂಟ್ ಆತನಿತ್ತೆ ಅದಮ್ಮ. ಬಲ ಅಡ್ಕೊಡೆ. ಬಲಿರಿಗೆ ಕುಚಿ. ಎತ್ಕೊಂಡು ಸಾಕಾಪು ನಂದು. ಆರು ಮಸ್ತ್ ಉದ್ದತೆ ಅಂಚ ಕುಜಿ ಮರ್ಮೈ ಮಿತ್ತರ ಪಾಡ್ತೇವೆ. ಅಂಚ ಅಡೆ ಬಡಿ ಪೂತಿ. ಆ ಅಲ್ಲ, ಉಂಟು ಜಲ ತುಲೆಂಗಲ ಪಿನ್ನಿ ತುಲೆ. ಆರೆಂಜಿ ಪಿನ್ನಿ ಒಂಜಿ ಕಾಂಡೆ ಬತ್ತದೇರು ಗೈಸ್. ಕುಂಟು ಲಕ್ಕಿ ಬೆಟ್ಟ ಕುಂಟು ಬತ್ತದೇರು. ಇತ್ತ ಗಂಟೆ 12:09. ಗಂಟೆ 12:09 ನಲ್ಲ. ಯಾನ್ ಬತ್ತಿನ, ಯಾನ್ ಬತ್ತಿನ ಹಿಡ್ದಿತ್ತು ಒಂದುಲ್ಲ. ಕಾಂಡೆ ಯಾರು ನವೇ ಬೇಲೆ ಕುಂಟು ಬತ್ತುಂಡು ಹೋಗಿ ಅಂಡ್ ಕುಂಟುದ ಬೇಲೆ ಪೂಜಿ ಮಾತ್ರ. ಅತೆ ಅತೆ ಪಿಂಗಂಟಿ ಎಂಜಕ್ ಎಂಜಕ್ ಬರ್ತೀನಿ ಅತ್ತು ಗೈಸ್. ಮಲ್ಪುನೇ ಒಂಜಿ ಕುಂಟುದ ಬೇಲೆ ಐಟ್ಲ ಕೂಡ ಹೆಲ್ಪ್ಗೆ ಏನು ಇರ್. ಬೇಜಾರಿಜ್ಜಿ, ವೇಸ್ಟ್ ಬಾಡಿ ಬರ್ಚಿಂಕ್ಲೆ ಅಂದ್ ಎಕ್ಲ ಪ್ರಯೋಜನ ಇಜ್ಜ ದಾದಿ ಬಂಗಾರ. ಅತ್ತೆ ಪಿನ್ನಿ ದೊಡ್ಡ ಪ್ರಯೋಜನ ಇಜ್ಜತ್ತೆ ಬಲ್ಲೆ. ಹಾ, ಕಾತು ಕುಲ್ಲೆ ಅವೇ. ಹಾ ಹಾ, ದಾಲ ಪ್ರಯೋಜನ ಇಜ್ಜ. ಅಪ್ಪೆ ಪ್ರಯೋಜನ ಉಂಡಾ ಅಂದೆ. ಜೈ ಮಪ್ಲೆ, ಜೈ. ಹಾ, ಜೈ ಚಿಕ್ಕಿ ಅಂಚ. ಜೈ ಮಪ್ಪನು, ಜೈ ಜೈ. ರೋಜಾ ಪಾಕೆಟ್ ಫುಲ್ ಆಫ್ ರೋಜಾ, ಆಶಾ ಬುಷ ಆಲ್ ಫೆಲ್ ಡೌನ್. ಎಂಚ ಎಂಚ ಆಲ್ ಫೆಲ್ ಡೌನ್. ಗೈಸ್, ತುಲೆ ಏರ್ಲ ಒಂಜಿ ಸೋಫಡ್ ಸೋಫಡ್ ಒಂಜಿ ಇಸ್ತ್ರಿ ಪಾಡ್ನ ತೂತಾರ ನಿಕುಲು. ಒಂಜಿ ಸೋಫೋಡ್ ಇಸ್ತ್ರಿ ಪಾಡ್ನ ಒಂಜಿ ಪ್ರತಿಭೆನೆ ಅನಿ ನೀಯೇ ತೂಯಿನಿ. ಮೂಲ ಮೂಲ್ ತುಲೆ, ಏತು ಶೋಕದ ಇಸ್ತ್ರಿ ಪಾಡ್ನ ಒಂಜಿ ಉಂಡು. ಅವೇನ್ ಬುಡ್ದು ಮೇರು ಸೋಫಡ್ ಪಾಡೊಂದುಲ್ಲೇರು. ಇಂಚಿನ ಪನೋಡು ಸೋಪ್ ಒಟ್ಟೆ ಉಂಡು. ಬೊಕ ಎನ್ನ ದೀವ ಏರಿದೇನು ಎಂಚ ಅನ್ಪಾರು. ಮೂಲ್ತು ಕಲ್ತು ಬೈದಿನ ಚಂದ್ರಲೋಕ ಹೊಡ್ದು ಚಂದ್ರಲೋಕ ಹೊಡ್ದು ಕಲ್ತು ಬೈದಿನ. ಹಾ ಹಾ, ಇತ್ತೆ ಇಂಕೊಂಜಿ ಎರಡು ರೀಲ್ಸ್ ಮನ್ ಪಾರೆ ಉಂಡು. ಹಾ ಹಾ, ದಾದೆ ಹಾ ಪನ್ನೆ. ಹಾ ಹಾ, ಸೋಪಡಿ ಪಾಡುವೇರು ಕುದೊಂದು. ಹಾ, ಸೋಪಡಿ ಕುದೊಂದು ಪಾಡುವೇರು. ಕಮ್ಮಿ ರೇಟ್ ಏತ್ ರೂಪಾಯಿ? 10 ರೂಪಾಯಿ. ಹಾ, ಮ 10 ರೂಪಾಯಿ ಚಾ. ಮೇರಡ ಚಾ ದಿಯರ ಪನ್ಪಿನಲ್ಲ ಒಂಜೆ. ಅಲ್ಲ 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 ಅಲ್ಲ, ತುಲೆ ಮಲ್ಪುನೇ ರಡ್ಡು ಬೇಲೆ, ಮಲ್ಪುನೇ ರಡ್ಡು ಬೇಲೆ ಕೂಡ ಇಂಕ್ ಚಾ ದಿಯರ ಪನ್ಪಿಯರು. ಡ್ಯೂಟಿ ಬೋದು ಕುಲ್ನೆಟ್ಟ ಅಂಡವಲು ಅತೆ ಪ್ಯಾಂಟ್ ಅವೇ ಪಾಡಂ ಪೋಲೆ ಇರದೆ ಪಡಿ ಪ್ಯಾಂಟ್ ದೀದ್ ಪೋಯರ್ ಗೈಸ್. ಇಂಚ ದೀದ್ ಪೋಯರ್ ನನ್ನ ಏರ್ಲ ಮಿತ್ತು ಬತ್ತ ಕುಲ್ಲಾಡ ಇಟ್ಟ ಪಿರಾವಡು ಆಂಡಡೆ ಕಲ್ಲ ಬೇರಿ ಮಟಾ ಶಾಪುಂಡು ಆಡ ಏಲು ಜೇಯ ಕುಂಟು ಕಿಂಚಿನ ಟ್ಯಾಲೆಂಟ್. ಅನಿಶಾ, ನಿನ್ನ ಅಮ್ಮ ನೀ ಪುಣ್ಯ ಮಲ್ತು ಪಡೆದದೆ ಅತ. ತೂತ ಪೆಟ್ಕೆ ಬತ್ತೋನಿಯಾರ? ನೀರು ಬರ್ತದೆ ಅನಿಶ, ನೀರು ಬರ್ತದೆ. ಏನ ನೀರು ಅಷ್ಟು ಕೊಡ್ರಿ. ದೀಪ ದೀಪ. ನೀರು ಕೊಡು. ಅದೇ ಬೇರೆ ಯಾಕೆ ಬರ್ತಾರೆ ಬನ್ನಿ. ಮತ್ತೆ ನೀರು ಯಾಕೆ ಬರ್ತಾರೆ? ಬೇರೆ ಅಮ್ಮ ಕನ್ನೋಡು. ಸೌಂಡ್ ಏನೊಂದುಂಡು ಗೈಸ್. ಪೋಯಿ ರೆಡಿ ಆತಿರ್ತಲ್ಲ, ಸ್ಟೂಲು, ಪೇರು, ನೀರು, ಪೂ. ರೆಡಿ ಆಗ್ತೀರಾ? ಒಂದು ಆರು ನಾಲ್ಕು ಬಿಡ್ಲೆ. ಆರು ಕುಂಟು. ಆರು ಕುಂಟು, ಆರ್ನ ಕುಂಟದ ಬೇಲೆ, ಆರ್ನ ಬೇಲೆ ದಡಿ ಪೋನ ಬಿಟ್ಟಲ್ಲ ಬಿಟ್ಟಿದ್ದೀರ. ದಾಲಿಜಿ ಗೈಸ್, ಮೂಲ್ ಪೂರ ತೂಲೆ ದೀತೇವೆ. ಈ ಒಂದು ದೀತೇವೆ ಕಿಂಜ ನೀರು ಮಂದಿ ತುಳಸಿಗೆ ಕೋಲ್ಡ್ ಕೆಂಡೆ ಅನ್ನ ದಾದು ಪತ್ತೊಂಡು ಅಲ್ಪ ಪೂರ ದೀತಿನ ಪತ್ತೊಂಡು ಮಂಡು ಲೈಕಸ್ಕರ. ಮಂಡೆ ಜಾಯ್ಟ್ ಕಾಲಿ ಚೊಂಬು, ಕಾಲಿ ಚೊಂಬು ನೇರ ಹೊತ್ತ. ಈ ದಾದ ಬನ್ನಿ. ನೀರು ಬೇಗ ಕಟ್ಟಲಿಕ್ಕೆ ಬರ್ಕೊಂಡಿದ್ದೇವೆ. ನೈಟ್ 9 ಮಧ್ಯಾಹ್ನ ಬೊಕ ಬ್ಲಾಗೇ ಮಂದಿಜಿಯಾನ್. ಸೊ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಎಲ್ಲೇ ಪೋರೆ ಇಲ್ಲಾಗ ಎಲ್ಲದ ಹಾಲಿಡೇಸ್ ಮುಗೀಂಡು ಅಂಚ ಇನ್ನೊಂಚೂರು ಎಲ್ಲಿಯ ಮಟ್ಟದ ಪಾರ್ಟಿ ಮನ್ಪುಗ ಅಂದುಲ್ಲ. ಎಂಗಲ ಸಾನ್ ಬಾಬಲ್ಲ ಪೋಕರಿ ಮಂತೊಂದುಲ್ಲೇರು, ಕನ್ನಡಿ ಪುರ ತೂದು ಪೋಕರಿ ಮಂತೊಂದುಲ್ಲೇರು. ಸಾನ್ವಿ ತುಲೆ ಕಲ್ಕೊಂಡು ಪಪ್ಪ ಅಮ್ಮ ಪಪ್ಪ ಅಮ್ಮ ಅಂದತೆ. ಸಾನು ಓನಾಂಡಿ ರೆಗ್ ಪಪ್ಪ ಉಲ್ಲಿರ್ ಪಪ್ಪ ಚಾಚಾ ಪಪ್ಪ ಚಾಚಾ ಒಬ್ಬ ಸಾನಿನ ಕುಸ್ತಿ ತುಲೆ, ಕುಸ್ತಿ ಕುಸ್ತಿ. ಸಾನ್ವಿ ಓಲ್ಲಿರ್ ಕನ್ನಡಿ ಇಡ್ತೋಜಲ್ಲಿ ಸಾನ್ವಿ. ಏ ಸಾನ್ವಿಯಾ? ಹಾ ಹಾ, ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಓಂಡು ಓಂಡು. ಓ ಓ, ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್. ಪ್ಯಾಂಟ್ ಉಂಡೆ. ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಸಾನ್ವಿನಾ? ಓ ಓ, ಸಾನ್ವಿನಲ್ಲ ಚಿಕ್ಕಿನಲ್ಲ ಮೋಕೆ ತುಕ ಮೋಕೆ. ಫೋನ್. ಮೋಕೆ ಮೋಕೆ ಎಂಚ ಚಿಕ್ಕಿನ? ಚಿಕ್ಕಿನ ಎಂಚ ಮೋಕೆ ಅನ್ಪುನ್ ಬಂಗಾರ? ಚಿಕ್ಕಿನ ಎಂಚ ಮೋಕೆ ಅನ್ಪುನು ಸಾನ್ವಿ? ಆ ಸಾನ್ವಿ, ಎಂಚ ಚಿಕ್ಕಿನ ಮೋಕೆ ಅನ್ಪುನ್ ಬಂಗಾರ? ಏ ಏ ಸಾನ್ವಿ ಅಂದ ಬಂಗಾರ. ಒಪ್ಪ ಸಾನು ಹೋಕ್ರಿ ಹೋಕ್ರಿ. ಅಪ್ಪ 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 ಅಂದಪ್ಪ ಅಪ್ಪ ಅಮ್ಮ ಗಾಯ ಮಪ್ಪುನೆ ಚಾನು. ಎಂಗಲ ಸಾನ್ವಿ ತುಲೆ, ಸಾನ್ವಿ ತುಲೆ. ಅಮ್ಮ పోయి ಆಯ್ ಮಂತದ ಮೋಕೆ ಅನ್ಕೊಂಡಿರು. ಅಮ್ಮ ಗಾಯ ಮಂತದ ಮೋಕೆ ಅನ್ಕೊಂಡೆ ಬಂಗಾರ. ಅಯ್ಯೋ.